Hello guys, welcome back to my YouTube channel. ಮುಗ ಮಾತೇನು ಚೊಲ್ಲರೆ ಅಂತೂ ಇಲ್ಲ ಲಾಗ್ ಮನ್ಪಂದು ಮಸ್ತ್ ಇನ್ನ ಜನ ಇಲ್ಲ ಲಾಗ್ ಬಂದಂತಾರೆ. ಇತ್ತೆ ನಾವು ಆ್ಯಂಡ್ ಬರ್ತಡೆ ಅಂದು ಸೆಲೆಬ್ರೇಷನ್ ಪೂರ ಬೋರ್ ಅಂಚಿತ್ತೆ ಚೂರು ಇಲ್ಲ ಇಲ್ಲ ಚೂರು ಜಾಲಿ ಮನ್ಪುಗ ಅಂದೆ ಅಪ್ಪಗ ನೈನ್ ಪಾಲಿಶ್ ಪೂರ ಗಟ್ಟಿ ಚೂರು ದೀತದೆ. ಅಂಚೆ ನೆಟ್ ಚೂರು ಬೇಲೆ ಉಂಟು, ಬಲೆ ದಾದ ಬೇಲೆ ಪಂಪ ಬೇಲೆ ನಿಕ್ಕಲ್ಲ ಪೋಯಿ ಸೀದಾ ಪತ್ತೊಂದು ಪೋಡು. ನೈನ್ ಪಾಲಿಶ್ ಅಕ್ಕ ಓಲ ಅಕ್ಕ ಗಿನಿ ರಜೆ ಅಂಚ ಅಕ್ಕ ಓಲ್ಲ ಪಣೆ ತಾನೆ ಒಂಜಿ ಜೈದುಂಡು ಇಂದುಲ ಜೈದುಂಡು ಜೈದಿಜಿ ತೋಂದುಂಡು ಮುಲ್ಪತ್ಲೆ ಅಕ್ಕ ಸುಂದು ಮುರಣಿ ಗರಡಿ ಹಿಡ್ದು ಕಣ ಇದನ್ನ ಅಕ್ಕ ಇತ್ತೆ ಕೊರಂದಲ್ಲ ಅಲ್ಲ ಒಂದು ದುಂಬ ಎಲ್ಲಿ ಉಪ್ಪುನಾಗೆ ಮಾಡಿತ್ತು ಶಾಲೆ ಕೊಣ ತಿಂಪ ಅಪ್ಪ ಅವರೊಂದೇನೆ ಅಂದ್ಕೊಳ್ಳೆ ಅಕ್ಕ ಬಣ್ಣ ಅವನ ಹ್ಮ್ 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 ಐನೂರು ರೂಪಾಯಿ ಇಡ್ಬೋದು ದುಂಬುದ ಬರಪ್ಪುಣದು ಕೆಲವು ಚಾಕ್ಲೇಟ್. ಹ್ಞೂ ಎಡ್ಡ ಮಜ್ಜ ಅಕ್ಕ ರೊಡ್ಡ ತಿನ್ಪುಣೆ ಅಕ್ಕಗ ಮಾತ್ರ ಅಡ್ಡು ಕಳ್ಳಿ ದೊಡ್ಡನೇ ಮೂಲ ಆಯ್. ಮಗ ಬೇಲೆ ಗಂಜಿ ತಿನ್ಪುಣ ದೊಡ್ಡ ದೊಡ್ಡ ಪಕ್ಕಡೆ. ಏ ದೊಡ್ಡ ಪಕ್ಕಡೆ ದೊಡ್ಡ ಯಪ್ಪ ನಾನೇ ಈರೆ ಮನ್ಪೆ ಮನ್ಪಿಚ್ಚ ದೊಡ್ಡ ನಾಟೆ ಬಿಟ್ಪಣೆ. ಆ ದೊಡ್ಡ ಲಾಟ್ ಬಿಟ್ಪಣೆ ದಾ ಬಂಡ ಯಾನೆ ಮನ್ಪಣೆ ವೇಣು ಬಿರಾರ್ ಪಕ್ಕಾರೆ ಆರ್ ದಾದ ಗೊತ್ತಿಂಡಿ ಖಾಲಿ ಎಂಚಿನ ಚೆಪ್ಪುನು ಮಾತ್ರ ತಲ್ಲ ಉಂಡು ದಿಕ್ಕೆಲ್ಲ ಪಿರ ಎಂಕ್ ಮನ್ಪುಣಿ ಕಮೇನು ಪೂರ ಕಬ್ಬಿಂಡಿ. ನಾನು ಗೊತ್ತು ಗೊತ್ತ ಬಲಿಪೇರುಂಡೆ ದೊಟ್ಟಿಗೆ ಮೂಲ ರಸ್ತೆ ಎಂತ ಕಡಿಮೆ. ದಾದಾಯಿನೆ ಕಾಂಡೆ ಪೂರ ಜೊತೆ ಅಂಚನೆ ಎಂತ ಕಮ್ಮಿ ಆಗುತ್ತೆ ಅಂಚ ಇದನ್ನ ಕಾರ್ ಪೂರ ಬಾತಿತ್ತು ಅಣ್ಣ. ಅದು ಸರಿ ಅನ್ನದು ಅದು ಚೂರು ಸರಿ ಅಂಡು. ದೂರ అయినా ఇంకో ಕಮ್ಮಿ ಜಾಸ್ತಿ ಬೇಗ. ಇದೆಲ್ಲ ಅಪ್ಪೆ ಮಗಲ್ನ ಪಾತ್ರ ಒಂದು ನಿಂಗಳು ಚೂರು ಪೋದು ಬರಕ ಬೇಲೆಂಡು ಏರೊಂದು ಕೇಂದಿತ್ತೇರಿ ಕಮೆಂಟ್ ಮೆಗ್ದಿ ಅಲ್ಲ ಬರ್ಪಿಜಲ್ ವಿಡಿಯೋ ಪೂರ ಕಮ್ಮಿ ಸಣ್ಣ ಕತ್ತೆ ತೋಂದುಲ್ಲೆ. ನೈನ್ ಪಾಲಿಶ್ ಪೌಡರ್ ಒಂದುಂಡಿತ್ತೆ ಒಂಜಿ ಬಾರಿ ಪೊರ್ಲುಡಿ ತೋಂದುಲ್ಲೆ ಮೇನೊಂಚೂರು ಸ್ಟೈಲ್ ಮನ್ಪುಗ ಅಂದ್ ತುರಿ ಸ್ಟೈಲ್ ಮನ್ಪುಗ ನಮ್ಮೆ ಕೈ ನಕ್ಕೆರಣ್ಣತ್ತು ಸ್ಟೈಲ್ ಅನ್ಪುಗಂಡೆ ಶೇಲೆ ಉಂಡೆ ಈಗ ಮಸ್ತ್ ಮುಲ್ತುಲೆ ಎಂದು ಗೊಬ್ಬುಣೆ ಚಿನ್ನೊಟ್ಟಿಗೆ ಚಾರ್ಲಿ ಚಾರ್ಲಿ ಒಂದೊಂದು ಅಕ್ಕ ಮೆಲ್ಲ ಮೇನ ಕೈಕ್ ಪಾಪ ಇದನ್ನ ಕವು ಕೊರ್ಮೆ ಗಣೇಶ್ ತೋಜುನ್ ಕೊರ್ಮೆ ಕೈ ಕೊರ್ಮೆ ಚಾರ್ಲಿ ತುಲಿ ತಯಾರು ಏ ಕೆಪ್ಪ ಚ ಕೈ ಕೊರ್ ಹಾ ಕೊರಿಯೇ ತುಲೆ ಇತ್ತ ಪಾಡೋಡು. ಚಾರ್ಲಿ ಚಾರ್ಲಿ ಸೂಪರ್ ಆಯ್ತು ಮನ್ಪುಣೆ ಪಾಪ ತೋಲಿಗೆ ಖುಷಿ ಆಗ್ತದೆ ಅಂದಿಜಲ್ಲ ಉಸ್ಕು ದಮ್ಮಿಜ್ಜಿತ ಅವ್ವಾಂಡ ಬಾಯಿ ಬಾಳಾತಿತ್ತೆ ತಿನ್ಪುಣೆ ತುಲಿಂಬಿ ಹಂಚಿದು ಒಂದು ಕ್ಯಾರೇಜ್ ಪಾರ್ಲರ್ ಹೋಯ್ತಲಕ ಚಾರ್ಲಿ ಕಾರ್ ಬರೋ ಸೇಮ್ ಕಲರ್. Same colour. ಸ್ಟೈಲ್ ಪಿಕ್ ಕೊನ್ನಾಯಿ ಎನ್ನ ಚಾಲಿ ಕೊನ್ನಾಯಿ ಕೊಂದು ಕೊನ್ನಾಯಿ ಕಾರ್ ಮಾಡಿ ದಮ್ಮಿ ಜಾಯನ ಅವಂಜಿ ರಂಗಾಲಿಜಿ ಒಂದಲ್ಲಿ ಲಿಪ್ಸ್ಟಿಕ್ ಪಾಡಣ ಲಿಪ್ಸ್ಟಿಕ್ ಪಾಡ ಲಿಪ್ಸ್ಟಿಕ್ ಕೆಲಸ ಹೋಗ್ತದೆ ಸ್ಟೈಲ್ ಸ್ಟೈಲ್ ತುಲಂಬೆ ನಿನ್ನೆ ತುಲಂಬೆ ಪೊಣ್ಣು ಎತ್ತು ಪಕ್ಕ ತೋರಣ ಮಂಗಳಕ ಡ್ರೆಸ್ ಪಂಡ ಕ್ಯಾರಿಜಿ ತರಲಿ ತಾಯ್ತು ನಂತನ ನೀನು ಬರೊಂದು ಜಿತ್ತೆ ಬರ್ಪುಂಡು ಪಲ್ಲಕ್ಕೆ ಕೇಂಡು ಮೋನೆಂತು ಒಂದು ಪತ್ಯ ಅಬ ಉರಿ ಉರಿಯರ ಬಿತ್ತಾಡು ಗಿರಿ ಪಾಪ ದೆಪ್ಪಡೆ ಸೋಕಿತ್ತೆ ಮೇಡಮ್ ಒಂಜಿ ಕಣ್ಣು ಮಾತ್ರ ಟೊಯ್ ಟೊಯ್ ಆಯ್ತು ಪತ್ತುಜಿ ಕಣ್ಣು ಕೈನೆ ಮುಂದೆ ಇಂದೇನು ಇಂಚಿನ ಮಲ್ಲೊಂಜಿ ಕರ್ಮ ಅವ್ಕೆ ಮಲ್ಲ ಜನ ಒಂದುಂಡು ತುಂಜೆ ಕಣ್ಣು ಚಾರ್ಲಿ ತುಗ ಮೈ ಪಾಡ್ದೆ ಗ್ಯಾರೇಜ್ ಆಗ ದಾಳ ಪಾಡ್ಡೆ ಗೊತ್ತೇ ಬ್ಯಾತಿಜ್ಜ ಎಣ್ಣೆ ಕೂರ ಕಟ್ಟೊಂದುಲ್ಲೇನೆ ಒಂಜಿ ಸ್ಟಿಕ್ಕರ್ಗಳ ಕುರೆ ಕುರೆ ಏನ ಕೈನು ಅಣ್ಣಮೆ ನನ್ನ ಸ್ಟಿಕ್ಕರ್ ಪಾಂಡ ಆಯ್ನ ಫೈನಲ್ ಲುಕ್ ನಿಕ್ಲೇಗ ತೋಚ್ಪಾವೆ ಸ್ಟಿಕ್ಕರ್ ಕಣಕ ರೆಡಿ ಆಯಿ ಮದಿಮೆಗ್ ಬಾಯ್ ಚಾರ್ಲಿ ಚಾರ್ಲಿ ಕುಳ್ಳೊಂದು ತುಲೆಗ ನೈನ್ ಪಾಲಿಶ್ಲ ಪಾಡೊಂದ ಮಿಲ್ಲ ದಿಯೊಂದು ಆ ಚಾರ್ಲಿ ಇಂಚುಂಡು ಪಣ್ಣು ಎಂಚ ಆತನು ಆ ಆ ಎಡ್ಡಾತನಿಗೆ ಎಡ್ಡಾತನ ಸೀರೆ ಅಂದ್ರೆ ಸರಿ ಹಾಂ ರೆಡಿ ರೆಡಿ ಆಂಡ್ ಅಕ್ಕ ಆಂಡ್ ಫುಲ್ ಪಾರ್ಲರ್ಗೆ ಐಕೊಂದು ಮಂತಾಂಡ್ ಇಡೀ ಮೆತ್ತಾದ ಪಾಪ ಕಣ್ಣಿಗೆ ನೈನ್ ಪಾಲಿಶ್ ಪೂರ ತೂಂದುಂಡು ನೈನ್ ಪಾಲಿಶ್ ಪಾಡ್ಡೇನೆ ಗಾಯ್ಸ್ ಈ ಲಾಗ್ ನೆಂಡು ಮಂತೊಂದುಲ್ಲೆ ಚುರು ಬಂಜಿ ಬೇನೆ ಅಂಚಾದ್ ಚೂರು ರೆಸ್ಟ್ಲ ಮನ್ಪುಂಡು ಕೋಡು ಕದ್ರಿ ಪೂರ ಪೋದು ಬಣ್ಣಗನೆ ಒಂಜಿ ಗಂಟೆ ಕಾರಿದೆ ಅಂಚ ನಿದ್ರೆಲ ಇಜ್ಜಿ ಅದಕ್ಕೋಸ್ಕರ ಚೂರು ರೆಸ್ಟ್ಲ ಮನ್ಪೊಡು ಬಂಜಿದ ಅದನ್ನು ಬೇನೆ ಅನ್ ಕಾಂಡೇನೆ ಒಂದು ಕಾಜಿಪ್ಪು ಪನ್ನೀರ್ದ ಕಾಜಿಪ್ಪು ಎಂತದ್ದು ಅಂಚಾದ್ ಚೆನ್ನಿ ಇಲ್ಲ ನನ್ನ ಮುಂದೆ ವಿಡಿಯೋ ಇಷ್ಟ. ಪ್ಲೀಸ್ ಸಬ್ಸ್ಕ್ರೈಬ್, ಲೈಕ್, ಶೇರ್. ಬಾಯ್.